ಭಾರತ ಮಾತೆಗೆ ಜೈ, ತುಳುವಪ್ಪೆಗೆ ಜೈ. ಬಂಧುಳೆ ನಮಸ್ಕಾರ. ಯಾನ್ ನಿಖಿಲ ಮೋಕಿದ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ಸಾರ್. ಇನಿತ ದಿನ ತುಳುವೆರೆಗೆ ರಡ್ಡು ನಮನದ ಕ್ರಾಂತಿ, ರಡ್ಡು ನಮನದ ಸಂತೋಷು ದಾದಂದು ಕೇಂಡ ಒಂಜನೆ ಚೀನಾದ ಮಹಾಮಾರಿ ಕೊರೋನಾದ ವಿರುದ್ಧದ ಕ್ರಾಂತಿ ರಡ್ಡನಿದಾದ 1937 ಇಸವಿ ಏಪ್ರಿಲ್ ತಿಂಗಳು 5 ತಾರೀಕಿಗೆ ಸರಿಯಾದ 83 ವರ್ಷ ಪಿರಾಕಡು ತುಳುನಾಡದ ವೀರರು, ತುಳುನಾಡದ ಕ್ರಾಂತಿಕಾರಿ ಪುರುಷರು ಕೆದಂಬಾಡಿ ರಾಮಗೌಡರು, ಪುಟ್ಟಬಸಪ್ಪ ಯಾನೆ ಕಲ್ಯಾಣಪ್ಪರು, ಹುಲಿಕುಂದ ನಂಜಯ್ಯರು, ನಂದಾವರ ಲಕ್ಷ್ಮಪ್ಪ ಬಂಗಾರಸರು, ಉಪ್ಪಿನಂಗಡಿ ಮಂಜರು, ಗುಡ್ಡೆಯಿಲ್ಲು ಅಪ್ಪಯ್ಯರು ಸಹಿತವಾದ 10,000 ಜನ ಮುಂದೆ ಅಮರ ಸುಳ್ಯ ಕ್ರಾಂತಿ ಪಂಪಿನ ಹೊರಟು ಸುಳ್ಯರ್ದ ಪಿದಡಿಯರು, ಸುಳ್ಯರ್ದ ಪಿದಡ್ದ ಬತ್ತದು ನಮ್ಮ ತುಳುನಾಡದಾದ್ಯಂತ ಏನೇ ಕಾಸರಗೋಡು ಆದಿಪ್ಪು, ಉಪ್ಪಿನಂಗಡಿ ಆದಿಪ್ಪು, ನಮ್ಮ ಪರಂಗಿಪೇಟೆ ಆದಿಪ್ಪು, ಕುಡ್ಲವರೆ ಮುಟ್ಟು ಬ್ರಿಟಿಷರ್ನ ಬಿದೆ ಮುತ್ತಾಯಿರು, ಬ್ರಿಟಿಷರ್ನ ವಿರುದ್ಧ ಹೋರಾಟ ಮಲ್ತಿರು ತನ್ಮುಖೇನ ಸ್ವಾತಂತ್ರ್ಯದ ಕ್ರಾಂತಿ ಓಡೆ ಮುಟ್ಟ ಬತ್ತ ಇರಂದಕ್ಕೆ ಅನ್ನಗ ಅಕುಲು ಬತ್ತದು ಕುಡ್ಲದ ಜಿಲ್ಲಾಧಿಕಾರಿ ಕಚೇರಿದ ಮಿತ್ತಿತ್ತಿನಂಚೆತ್ತನ ಬ್ರಿಟಿಷ್ ಬಾವುಟನ ಜಪಡಾದು ಅವಿನ ಪೊತ್ತಾಯಿರು ಕೇಪುಲ ರಂಗದ ಸೂರ್ಯಚಂದ್ರನ ಉರು ಇತ್ತಿನಂಚೆತ್ತಿನ ತುಳುವ ಬಾವುಟನು ಏರಾಯಿರು ಅಲ್ತರ್ದು ಬ್ಯಾಂಡ್ ವಾದ್ಯದ ಗರ್ದು ಬೆಡಿಮರ್ದದ ಬಿರ್ದು ಕೊಂಬು ಕಹಳೆದ ಅಬ್ಬರದ ಸೊರತೊಟ್ಟಿಗೆ ಇತ್ಯದ ಬಾವುಟ ಗುಡ್ಡೆಗೆ ಬತ್ತಿರು ಬ್ರಿಟಿಷರು ಏರಾದಿತ್ಯನಂಚೆತ್ತಿನ ಆ ಬ್ರಿಟಿಷ್ ಬಾವುಟನ ಜಪುಡಾದ ಪತ್ತಾದು ತುಳುವ ಬಾವುಟನ ಏರಾಯಿರು ತುಳುವಪ್ಪೆಗೆ ಜೈಕಾರ ಬಂಡಿರು, ತುಳುನಾಡಿಗೆ ಜೈಕಾರ ಬಂಡಿರು, ಭಾರತ ಮಾತೆಗೆ ಜೈಕಾರ ಬಂಡಿರು. ಅಂಚಿತ್ತಿನ ಶ್ರೇಷ್ಠ ದಿನ ಏಪ್ರಿಲ್ 5 ನಮ್ಮ ತುಳುವ ನೆಲದ ಸ್ವಾತಂತ್ರ್ಯದ ದಿನ. ಬಂಧುಳೆ 5 ಬೊಕ್ಕೋ ಇಂಚಿತ್ತಿನ ಪುಣ್ಯಾತ್ಮೆರನ ಪೂರ ಬ್ರಿಟಿಷರ್ನ ವಿಶಿಷ್ಟವಾಯಿನಂಚಿತ್ತಿನ ಅತಿ ಹೆಚ್ಚಿನ ಸಂಖ್ಯೆದ ಒಂಜಿ ಸೇನೆ ಬತ್ತಂಡು ನಮ್ಮ ತುಳುವೆರೇ ಮಲ್ತನಂಚಿತ್ತಿನ ವಂಚನೆ ಹಿಡ್ದವರ ಪುಟ್ಟಬಸಪ್ಪ ಯಾನೆ ಕಲ್ಯಾಣಪ್ಪ ಅಕ್ಲೇನು ಕೆದಂಬಾಡಿ ರಾಮಗೌಡರೇನು ಆ ಹೋರಾಟದೊಟ್ಟಿಗೆ ಅಕುಲು ಬ್ರಿಟಿಷರು ಕೆರಿಯರು ಹುಲಿಕುಂದ ನಂಜಯ್ಯ, ನಂದಾವರ ಲಕ್ಷ್ಮಪ್ಪ ಬಂಗಾರಸ, ಉಪ್ಪಿನಂಗಡಿ ಮಂಜ, ಗುಡ್ಡೆಮನೆ ಅಪ್ಪಯ್ಯ ಮೊಕಲಿನ ಅಕ್ಟೋಬರ್ 31 ತಾರೀಕಿಡು ನಮ್ಮ ಬಿಕ್ಕುರು ನಾಯಿಗೆರ ಕಟ್ಟೆಂದೆ ಪೊಗರ್ತೆ ಪಡಿಯನಂಚೆತ್ತಿನ ಬಿಕರ್ನ ಕಟ್ಟಿಡು ಅಕ್ಲಿನ ಗಲ್ಲುಗೇರ್ ಸಾದ ಕೆರಿಯರು ತುಳುವೆರ್ನ ಉಡಲದ ಉಳೈದ ನೆತ್ತೆರು ಆ ಬೆಚ್ಚ ಬೆಪ್ಪುಡು ಉರ್ಕರುಡು ಬಂದುಳೆ ತುಳುನಾಡದ ಕ್ರಾಂತಿ ವೀರ್ಯರನ್ನು ನೆಂಪುದೀಪನಂಚುತ್ತನ ದಿನ. ತುಳುನಾಡದ ದೈವ ದೇವರನ್ನ ನಿಲಟ್ಟು ನಂದಾದೀಪ ಅರ್ಲವನ ದಿನ. ಇನಿತ ದಿನ ನಮ್ಮ ಮಾತೆರ್ಲ ಬ್ರಿಟಿಷ್ ಮಹಾಮಾರಿದ ವಿರುದ್ಧಲ ಇನಿ ನಂದಾದೀಪ ಅರ್ಲ ಇಲ್ಲ ಕಾಪುಂಡು ನೆನೆಪುದಿಲೆ. ಇನಿ ರಾತ್ರಿ 9 ಗಂಟೆಗೆ ಸರಿಯಾದ ನಂದಾದೀಪ ಅರ್ಲವಡು 9 ನಿಮಿಷ ಅರ್ಲೊಡು ತನ್ಮುಖೇನ ರಾಷ್ಟ್ರ ಕ್ರಾಂತಿಯಾವಡು, ಐತೊಟ್ಟಿಗೆ ತುಳುನಾಡದ ಕ್ರಾಂತಿಯಾವಡು, ಇಡೀ ದೇಶಕ್ಕೆ ಶಾಂತಿಯಾವಡು, ಕೊರೋನಾ ಮಹಾಮಾರಿ ನಾಶ ಆವಡು, ಐತೊಟ್ಟಿಗೆ ಬ್ರಿಟಿಷರ್ನ ಬಿದೆ ಮುತ್ತಾಯಿನಂಚೆತ್ತಿನ ತುಳುವ ಕ್ರಾಂತಿ ವೀರ್ಯರ್ನ ಆತ್ಮಗೂ ಶಾಂತಿ ತಿಕ್ಕೊಡು. ತುಳುವಪ್ಪೆಗೆ ಕುಡರ ನಮ್ಮ ಜೈಕಾರ ಪಾಡಗ, ಭಾರತ ಮಾತೆಗೆ ಕುಡರ ನಮ್ಮ ಜೈಕಾರ ಪಾಡಗ, ತುಳುನಾಡದ ನಮ ತುಳುವೇರೆ ಪಣದು ಎದೆ ತಟದ ನಡಪುಗ ಮಾತೆರೆಗ್ಲ ಸ್ವಲ್ಪ